ಯಾನೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನ್ ಹಿಡ್ದು ಪಾತಿರ್ನು ನಿಕಲ್ ಪೂರ ಎಂಚ ಉಳ್ಳಾರು ಮಾತೆಲ್ಲ ಆರೋಗ್ಯ ಕಾಪಾಡಲೆ ಯಾನೆ ಈ ನಿಕಲಿಗೆ ಒಂದೆತ್ತ ಕುಡುತ್ತ ಚಟ್ನಿ ತೋಜಾಗ ಪಂಡದು ಅಂಚನೆ ಅವೇನು ಮಲ್ಪುಲೆ ಈಗ ಗೊತ್ತುಜ್ಜಿ ಪರ ಉರುಡು ಪೂರ ಕುಡು ತಿಕ್ಕುಣ ಪಂಡದು ನಿಕಲಿಗೆ ಪಂಡ ಇತ್ತ ಪೂಜೆ ಬನ್ಕ ನನ್ನ ರಾಣಗ ಪತ್ತೊಂದು ಪೋಲೆ ಅವು ಎಡ್ಡೆ ಹಾಕೊಂಡು ಚಟ್ನಿ ಮಲ್ಪರೆ ಕುತ್ತ ಸಾರು ಮಲ್ಪರೆ ಪೂರ ತೂಲೆ ಇತ್ತೆ ನಮ್ಮ ಕುತ್ತ ಚಟ್ನಿ ಮಲ್ಪುಗ ಯಾನೀನಿ ಕುಡುತ್ತ ಚಟ್ನಿ ಮಲ್ಪುಗ ಪಂದು ಉನೇನು ಯಾನು ನೀರಿಡು ಕುಡುನು ನೀರಿಡು ನೆನೆಪಾದ ದೀತೆ ಅವೇನು ಬೊಕ್ಕ ಒಂದೆಟ್ಟು ಜಾಲಿಡು ಒಂದು ನೀರು ದೆತ್ತದು ಅವೇನು ಅಡೆಗೆ ಒಂಚೂರು ನುಂಗಾದೆ ಇತ್ತೆ ಯಾನು ಒಂಜಿ ಚೂರು ಇತ್ತೆ ನೆಟ್ಟು ಒಂಜಿ ಒಂದೇಟು ಉಂದೆತ್ತತೆ ತಾರೆದ ಎಣ್ಣೆ ಪಂಡ ಒಂದೆಟ್ಟು ಡೀಪ್ ಫ್ರೀಸ್ ಆತಿನ ಅವೇನು ಆಯ್ತು ಒಂಜಿ ಅರ್ಧ ಇಪ್ಪೆ ಒಂದೆಟ್ಟು ದೆತ್ತೊಂದೆ ನಾನು ಅವೇನಿತ್ತೆ ಐದು ಬೊಕ್ಕ ಪಾಡುವೆ ಇತ್ತೆ ಕುಡುತ್ತ ಚಟ್ನಿಗೆ ಎಂಜಿನ ಬೋರ್ಡ್ ಪನ್ಪೆ ಅನ್ನಿ ಕಲಿಗೆ ಒಂದು ಈತು ಮಲ್ಲ ಕಪ್ಪಡು ಒಂಜಿ ಒಂದು ತಾರೆದ ಪೂವು ಅವು ಎಂಕ ಮುಲ್ಪನೆ ತಿಕ್ಕುಣುತ್ತ ಅವೇನೇ ಪಾಡ್ನಿ ನಾನು ಬೊಕ್ಕ ಆಯ್ತ ಒಟ್ಟಿಗೂ ಒಂಜಿ ಆಜಿ ಮುಂಚಿಗೆ ತಂದೆ ಒಂದು ಉದ್ದದ ಕೆಂಪುದ ಮುಂಚಿ ಕಲರ್ಲ ಬರ್ಕೊಂಡು ಅಂಚ ಬೊಕ್ಕ ಒಂದಕ್ಕೆ ನೆಸಲೆಗ್ ಸಾಸೆಮಿ ಒಂದು ಉದ್ದದ ಕೆಂಪುದ ಮುಂಚಿ ಬೊಕ್ಕ ಒಂಚೂರು ಹಿಂಗೆ ಬಿಡು ಮತ್ತು ಬೊಕ್ಕ ಹೆಚ್ಚಿನದಲ್ಲ ಬುಡ್ಚಿನಿಕ್ ಕುಡುತ್ತ ಚಟ್ನಿ ತೇಯಾನು ಆಯ್ತು ಒಂಜಿ ಉನ್ನೇನು ಒಂದು ಒರಿದಿನೇ ನಾನು ಅಂತ ಸಾರಿಗೆ ಮಿನಿ ದೀಪ ಒಂದಿತ್ತು ನಾನು ಒಂದಕ್ಕೆ ಕೈಟ್ ಪಾಡ್ದು ಒಂಚೂರು ಕಡೆಗೆ ಬೆಚ್ಚ ಮಲ್ಪ ಎಲ್ಲ ತೂಟು ಅಡೆಗೆ ಕಾಯಡು ಪಡ್ಡ ಆಯ್ತಾ ಇದನ್ನ ಒಂಜಿ ಬೆಳ್ಳುಳ್ಳಿಗೆ ಎತ್ತವನು ನಾನು ಕೆಲವು ಮರದ ಸೊಪ್ಪು ನಂಡ ಮಳೆಜಿ ಅದು ಫ್ರೈ ಮಾಡ್ತಿದ್ದೆ ರೆಡ್ ಬೆಳ್ಳುಳ್ಳಿಗೆ ತೊಂಡೆ ನಾನು ಉದೇ ತೊಕ್ಕು ಕಡೆನಾಗ ಪಾಡರೆ ದುಂಬು ಕುಡು ಪೂರ ಉನೇಕು ಏರಕ್ಕೂ ಪೂರ ಪಾಡುನತ ಒಂದು ಎಂಕುಲು ಶಾಲೆ ಹಿಡ್ದು ಬಲ್ನಾಗ ಒಂದೆತ್ತ ಕುಡುತ್ತ ಅವು ನೀರು ದೆತ್ತದು ಪೂರ ಒರಿದಿನ ಕುಡುತ್ತ ಒಂದು ಪುಣತೆ ಐಕ ಬೆಲ್ಲ ತಾರೈ ಪಾಡದು ಉಂಡೆ ಮಲ್ತದು ಪಾಡುನು ಐಕೊಂಚೂರು ಏಲಕ್ಕಿಲ ಪಾಡೋದು ಆ ಉಂಡೆ ಎತ್ತು ರುಚಿ ಪೈಯಡು ಶಾಲೆ ಹಿಡ್ದು ಸಾಕಾದು ಬಂದಾಗ ಅವೆಲ್ಲ ನಡತೊಂದು ಒಂಜಿ ಎಂಚಿನ ಕಿಲೋಮೀಟರ್ ಪೋಡೋತ ನಡತೊಂದು ಕುಟೆ ತುರ್ದು ಬೇಕು ಎಲ್ಲಿ ಅಪ್ಪನಾಗ ಬೊಕ್ಕ ಗೊತ್ತು ಜಂಕ ಮುಂದಿನ ಪೂರ ತಿಂತೀನ ಅದು ಅಲ್ಪ ಪೂರ ಸಾಗೋಳಿ ಪೂರ ಜಾಸ್ತಿ ಆಯ್ತ ಅಂಚ ಹೊಂದಿಕೊಂತು ಆಯ್ತಾ ರುಚಿ ನನ್ನೆಲ್ಲ ಉಂಡು ಮಾತ್ರ ಮುಂದಿತ್ತೆ ಕುಡು ಪೊತ್ತದು ಪಂಡ ಒಂಚೂರು ಉಂಡು ಗಟ್ಟಿ ಇತ್ತುಂಡು ಒಂದು ಅಗ್ಗೇರೆ ಹಾಪುಜಿ ಕತ್ರ ಅವೇನು ನೆತ್ತಿದ್ದು ಅವೇನು ಇಂಚ ಪೊತ್ಕೊಡು ಎಂದಾದ ಅಲ್ಪ ಐಕೆ ಪಾಡುವೆ ಒಂದು ಮುಂಚಿ ತಾರೈ ಬೆಳ್ಳುಳ್ಳಿ ಪೂರ ಪಂಡ ನಾನು ಒಂಚೂರು ಚಪ್ಪಾರ ದೀಪ ಅವನೇನು
ಒಂದು ಯಾನ್ ಪೂರ ಒಂದು ನೆಕ್ಕ ಪಾಡಿಯೆ ಮಾತ ಒಟ್ಟುಗು ತವೇನು ಗ್ರೈಂಡ್ ಮಲ್ಪುಗ ಇಟ್ಲಿಗೆ ಪಲ್ಯನ ಗ್ರೈಂಡರ್ ಪೋಜಿ ಅದು ಚೆತ್ತ ಲೈಕ್ ಒಂಚೂರು ಪೋಜಾಗ ಪನ್ನು ನೀರು ದಾಲ ಪಾಡ್ದು ಚೇನು ಚೂರು ಪುಳಿ ಪಾಡುವೆ पुली तुम्हारा ತುಲ ಒಂದು ಏನಾಗುತ್ತೆ ಒಂದು ಕಾವಲಿ ದೀಪೆ ಆಯ್ಕೆ ಒಂತೆ ಅರ್ಧ ತಾರದ ಎಣ್ಣೆ ಈ ಕಡೆ ದೀಪ್ತಿನ ಅವನ್ ಪಾಡುವೆ ಹೆಸರೇ ಪಾಡ್ಗ ಇತ್ತೆ ಒಂದಕ್ಕೆ ಒಂಜಿ ಕಾಲು ಚಮಚ ಸಾಸಿಮೆ ಬೊಕ್ಕ ಒಂದು ಒಂಜಿ ಉದ್ದ ಮುಂಚಿ ಒಂಚೂರು ಹಿಂಗೆ ಪಾಡು ಒಂಚೂರು ಬೇವು ಸೊಪ್ಪು ಪಾಡ್ಗ ನಾ ಬಂದು ಎನ್ನ ಲೆಕ್ಕ ಪಟ ಪಟ ಪನ್ನಾಗ ಯಾನು ಒಂದು ಪೂರ ತುಲ ಈತ ಸಣ್ಣ ಅವಳು ಒಂದು ಎತ್ತ ಕುಡ್ತ ಚಟ್ನಿ ರುಚಿ ಹಾಕೊಂಡು ಗಂಜಿದೊಟ್ಟಿಗೂ ನೋಡಿ ಇಂಚೆಲ್ಲ ಇಂಚಿನಿಕ್ಲ ಪಂಡ ಬೇತೆ ಪೂರ ಕಚ್ಚಿ ಪಿತ್ತುಂಡಲ್ಲ ಹಳ್ಳಿಡ್ತುಲ ಎಂಚಿನಲ ಒಂಜಿ ಇಜ್ಜಿ ಬಂದಿಜ್ಜಿ ಕಜಿಪು ಎಪ್ಪೆಲ್ಲ ಮಲ್ತ ತಿನ್ನೋದು ಊರು ಎಂಕಲಿಗೆ ಪೂರ ಮುಲ್ಪ ಪೂರ ಒಂದು ಒಂದು ಕುಡಿ ಅನ್ಪತ್ತೊಂದು ಬೇಯ್ದು ಅಲ್ಪ ಇಡ್ತು ಊರು ಹುಡುದು ಹೌದೇ ತುಲೆ ಒಂದೇಕು ಮಸಾಲೆ ಪಾಡ್ವೆ ಮತ್ತು ಒಂದು ತೋಜಿಸಿ ಬೇಕು ತೋಲೆ ಚಟ್ನಿ ಕುಡ್ತಾ ಚಟ್ನಿ ಆಂಡ್ ನಾನು ಅವೇನು ಮತ್ತು ಪೊರ್ಲು ಮಲ್ತು ದೀಪೆಯನ್ನು ಅವೇ ಕುಡುತ್ತಾ ಚಟ್ನಿ ದಮ್ಲಾಗ ಹಾಕಿ ಲಾಯ್ಕ್ ಹಾಕೊಂಡು ಮಾತೆಲ್ಲ ಒಂದೇನು ತಿನ್ನಲೆ ಚುರುಟು ಮಲ್ಪುಲೆ ಐದೊಕ್ಕ ತಿನ್ನಲೆ ಐದು ಬೊಕ್ಕ ಎಂಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಕಮೆಂಟ್ ಪಾಡ್ಲೆ ಒಕ್ಕ ನಿಕಲ್ನ ಗುರ್ತದ ಕಲೆಗೆ ತುಳು ಪಾತಿರ್ನ ಕಲೆಗೆ ಒಂದೇನು ಶೇರ್ ಮಲ್ಪುಲೆ ಅವೇ ಒಂದೇನು ಕುಡ್ತ ಚಟ್ನಿ ತಿನ್ನದು ಪಂದೆ ಎಂಚಾತನಂದು ಕಮೆಂಟ್ ಮಲ್ಪಲೆ ಎಂಕ್ ಒಕ್ಕ ಎಂಚಿನಲ್ಲ ಇತ್ತುಂಡ ಪಂದ್ಲೆ ಕಮೆಂಟ್ ಬಾಕ್ಸ್ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ಕನ್ನಡ ತಿಕ್ಕಗ ಸೊಲ್ಮೆಲು